Do you hear? Hi, welcome back to my YouTube channel. ಮಾತಿರ್ಲ ಎಂಚೊಲ್ಲರು ಯಾನ್ ಸೌಖ್ಯಲ್ಲೇ ಪನ್ನೊಂದು ಇನ್ನಿತ ಒಂಜಿ ವ್ಲಾಗ್ ಶುರು ಮಲ್ತದಲ್ಲೆ. ಯಾನ್ ಮಧ್ಯಾಹ್ನ ಬೊಕ್ಕ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ವ್ಲಾಗ್ ಮಧ್ಯಾಹ್ನ ಪಂಡ 12 ಆತೈತಿ, 12 5 ನಿಮಿಷ ಉಂಡು. ಇತೊರ್ತು ಪೂರ ಕೆಲಸನೇ ಆಂಡಿಲ್ಲ ಅದು ಅವನ ಕೆಲಸ. ಬೊಕ್ಕ ಜೋಕುಲಿನಿ ಇಲ್ಲಡುಲ್ಲೇರು, ರಜೆ ಕೊಡ್ತೀರಿ ಡಿ ಸಿ. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ರಜೆ, ಉಡುಪಿ ಜಿಲ್ಲೆಗೆ ಫಸ್ಟ್ ರಜೆ ದಿಕ್ಕಿನಿ. ಅಂಚ ಸುರುತ ರಜೆ ಇನಿ ಆರೆಂಜ್ ಅಲರ್ಟಿಗೆ. ಅಂಚ ಬರ್ಸೈತವರ ಕಂಡಪಟ್ಟೆ ಬತ್ತದ ಪೋಂಡು ಮುಗಾಲುಂಡು ಮಾತ್ರ ಪಂಡ್ರೆ ಅಭಿಜಯದಾಗ ಇಂಚ ಬರ್ಸ ಬರ್ಪುಣಿಂದು ಹವಾಮಾನ ಇಂಚ ಪೂರ ಆಪುಣನ್ ಗೊತ್ತು ಜೊತೆ. ಅದಕ್ಕೋಸ್ಕರ ರಜೆ ಕೊಡ್ತೀರು. ರಡ್ಡು ಜನ ಇಲ್ಲಡುಲ್ಲೇರು, ರಡ್ಡು ಜನ ಇಲ್ಲಡು ಪರಬೋದು. ಬೇಲೆ ಜಾಸ್ತಿ, ಜೋಕುಲು ಇಲ್ಲಡಿತ್ತಂಡ ಬೇಲೆ ಜಾಸ್ತಿ ಅದು. ಅಂಚ ಪರತ ಪೂರ ಕೆಲಸ ನಂಜಿ ಕೊಂಟಾಡ್ದಾರೆ. ಬೊಕ್ಕ ಕಜಿಪ್ ಮಲ್ಪರುಂಡು. ಇನಿ ಏಕಾದಶಿ ಲತಿ, ಅಂಚದಂತೆ ಪೂಜೆ ಪೂರ ಆಂಡ್. ಇನಿ ಆಷಾಢ ಏಕಾದಶಿ. ಪರೆನ್ಯ ದೇವಸ್ಥಾನಕ್ಕೆ ಪೋಯಿಂದು ಬೊಕ್ಕ ಈ ಬರ್ಸತೂದು ಬರ್ಸತೂದು ದೇವಸ್ಥಾನಕ್ಕೆ ಪೋಪಿನ ಒರ್ಚಿನ. ನಾನು ಬಯ್ಯಡ್ ಮಲ್ಲ ಕ್ಲಾಸ್ ಹೊರಂಡು ಭರತನಾಟ್ಯದ. ಅಂಚ ಅವಳ ದೇವಸ್ಥಾನ ಇದೆ ಅವು. ಅಂಚ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನ ಅಡೆ ಪೋಯಿಲಕ್ಕ ಹಾಕೊಂಡು ಬಂದು. ಬರ್ಸ ಜೋರು ಬತ್ತಂಡ ಪೋರೆ ಆಪುಜಿ ಕ್ಲಾಸ್ಗ್ಲ. ಪನ್ನಾಗ ಗಾಡಿ ಪೂರ ಬುಡ್ರೆಗ್ ಜೋಕುಲು ಪೂರ ಮಸ್ತ್ ಬಂಗ ಆಪುಂಡು ಜೋಕುಲೆಗ್. ಬರ್ಸ ಕಮ್ಮಿ ಇತ್ತಂಡ ಇನಿ ಪೋಯಿ ಪಂದೇನದೆ. ಅಂಚ ಎಂಕಲ್ ಕಾಡಮೇರು ಪೇರು ಕನದಿತ್ತಾರೆ ಡೈರಿದ. ಅಂಚ ಮಾತ ಪೇರ್ಲ ಉಂಡದು ತಲೆ, ಮಾತ ಪೇರ್ಲ ಹಾಳು. ಕಾಂಡೆ ಕಾಂಡೆ ಡಿಸಪಾಯಿಂಟ್ ಆದ್ ಪೋಂಡು ಮಾರೆ ಎಂಕ್. ಪಂಡ ಬಂಜಿ ಪೋಪಿನ ಹಾಳಾದ್ ಪೋಂಡ ತಂದು. ಅಂಚ ನಾವಿಂತ ಪನೀರ್ ಮಲ್ಪುಗ ಬಂದೇನಿದೆ. ಮಾತ ಪೇರು ಹಾಳಾದಿತ್ತಂಡು. ಯಾನ್ ಐಕ್ ಪನೀರೇ ಮಲ್ಪುಗ ಅಂದೆನ್ನೆ ದಾಯೆ ಪನ್ನಗ ಬಂಜಿಗೆ ಪೋಪುಂಡತಿ ಪೂರ ಹಾಳಾದ್ ಪೋಪಿನ ಐಕ್. ಅಂಚ ಒಂದಿತ್ತೆ ಪನೀರಿಗೆ ರೆಡಿ ಆತುಂಡು. ಪಂಡ ಪೇರು ಸಮ ಕೊತ್ಪಾಯ ತುಲೆ ಕೊತ್ಪದಾಯಿ ಬೊಕ್ಕ ಯಾನೆಕ್ ಲಿಂಬೆ ಪುಳಿ ಪೂಂಟುದು ಪಾಡಿ. ಲಿಂಬೆ ಪುಳಿ ಪೂಂಟು ಪಾಂಡ ಒಂತೆ ಇಂಚ ಆಪುಂಡು. ಇತ್ತೆ ಒಂದೇನು ಒಂಜಿ ಕೊಂಟಿಗೆ ತೊಂಡೆ, ಅವು ಕೊಂಟುಗು ಇತ್ತೆ ಪಾಡೊಡು. ಯಾನ್ ಜಸ್ಟ್ ಅವು ಪನೀರ್ ಪೂರ ಗೆತ್ತದು ಒಂತೆ ಅವು ಅವು ಒರಿತುಲತೆ ಅವಿನ್ ತೂಕ ಕೊತ್ಪದು ಕೂಡ ಅಂಚನೆ ಲಕ್ಕುನ ದಾನೆಂದು ಒಂಥರ ಕೆನೆ ಕೆನೆ ತನಕ ಕುಡದು. ಒಂದು ವರ ಬನ ಪೇರು ಕೊದ್ದಿನ ಕನೆ ಕೊದ್ದಿನ ನಾನು ವಾ ನಮ್ಗೆ ನಿನ್ಗೆ ಗೊತ್ತಾಗುದು. ಪೇರು ಕೊದ್ದಿನಕ ಕೊದ್ದಿನ ಉಂಡು ಹೋಗೋಡು. ಮಗ ಟೇಸ್ಟ್ ಮಾಡ್ತೀನಿ, ಸೇಮ್ ಪೇರು ತನಕನೆ ಉಂಡು, ಪೇರು ಬರ್ಲಕ್ಕನೆ. ತೂಕ ಏನು ಹಾಕು ನಾನು ಚಪ್ಪೆ ಇವಾಗ ಏನು ಹಾಕು ನಾನು ತೂಕ. ಇನಿ ಮಧ್ಯಾಹ್ನ ವನಸ್ಗ್ ದಾಲ ಇತ್ತಜಿ ತರಕಾರಿ ಪೂರ. ಅಂಚಾದ್ ಎನ್ನ ಒಂಜಿ ಫ್ರೆಂಡ್ ಉಪ್ಪುಡು ಪಾಡ್ದಿನ ಪೆಜ್ಜೆಕಾಯಿ ಎಂಕ್ ಕೊರ್ದಿತ್ತೆರ್, ಎಂಕ್ ಇಷ್ಟ ಪಂದ್. ಅಂಚ ಇತ್ತೆ ಅವೆನ್ ಮಧ್ಯಾಹ್ನ ಇತ್ತೆ ಚಟ್ನಿ ಮಲ್ಪುಗ ಪಂದ್ ಎನ್ನದೆ. ಅಂಚನೆ ಒಂಜಿ ನಾಲ್ ಕೆಂಪು ಮುಂಚಿ, ಬೆಳ್ಳುಳ್ಳಿ, ಜೀರಿಗೆ, ಬೊಕ್ಕ ನೆಕ್ ತಾರೈ, ಬೊಕ್ಕ ಒಂತೆ ಪುಳಿ, ಬೊಕ್ಕ ಒಂತೆ ಕಡರೆದಕ್ಕ ನೀರು, ಈತೆನ್ ಪಾಡ್ದ್ ಚಟ್ನಿಗ್ ನಮ ಕಡೆದು ಕನವೊಡು. ಬೊಕ್ಕ ಈ ಒಂಜಿ ಪೆಜ್ಜೆಕಾಯಿನ್ ಈ ಒಂಜಿ ಚಟ್ನಿದೊಟ್ಟಿಗೆ ಲಾಯ್ಕ್ ಮಲ್ತುದು ಕೈಟ್ ಪುಜೆಂಕೊಡು. ಆದಾಗ ಈ ಒಂಜಿ ಪೆಜ್ಜೆಕಾಯಿದ ಚಟ್ನಿ ತಯಾರು. ನೆಕ್ಕೆನ ಉಪ್ಪು ಪಾಡ್ದಿಜಿ, ದಾಯೆ ಪನ್ನಗ ಒಂದು ಉಪ್ಪುಡು ಪಾಡ್ದಿನ ಪೆಜ್ಜೆಕಾಯಿ ಅತೆ. ಅಂಚ ಅದು ನೆಟ್ ಉಪ್ಪು ಉಪ್ಪುಂಡು ಆಲ್ರೆಡಿ. ಅಂಚ ಒಂದು ನೆಕ್ ಲಾಯ್ಕ್ ಮಿಕ್ಸ್ ಮಲ್ತುಂಡ ಉಪ್ಪು ಪೂರ ಬುಡ್ಪುಂಡು. ಅಂಚ ಪೆಜ್ಜಕಾಯ್ದ ಚಟ್ನಿ ಮಲ್ತೆ ಇತ್ತೆ ಉಪ್ಪಡ್ ಪಚ್ಚಿರ್ದ ಒಂಜಿ ಮಲ್ಪುಗ ಪಂದ್ ಅಂಚ ನೆಕ್ ಯಾನ್ ತಾರೆದೆಣ್ಣೆ ಪಾಡೊಂದು ನೆಕ್ ಸಾಸಿಮಿ ಜೀರಿಗೆ ಬೊಕ್ಕ ಬೇವು ನೀರುಳ್ಳಿ ಉಂದೆನ್ ಮಾತ ಲಾಯ್ಕ್ ಮಲ್ತದ ಫ್ರೈ ಮಲ್ತದ I ಬೊಕ್ಕ ನೆಕ್ ಟೊಮೆಟೊ ಪಾಡ್ದು ಉಂದೆಲ್ಲ ಲಾಯ್ಕ್ ಮಲ್ತದ ನೆತ್ತೊಟ್ಟುಗು ಫ್ರೈ ಮಲ್ತೊಂದುಲ್ಲೆ ಒಂಜಿ ರಡ್ಡ್ ಬೆಳ್ಳುಳ್ಳಿ ಪಾಡ್ರಿತ್ತು ನೆನಪಿಜ್ಜಿ ಅಂಚದ ಇತ್ತೆ ಬಾಡ್ನಿ ಬೊಕ್ಕ ಮಂಜೊಲ್ದ ಪೊಡಿ ಬೊಕ್ಕ ಇಲ್ಲಡ್ ಮಲ್ದಿನ ಸಾಂಬಾರ್ ಪೊಡಿ ಈತೆನ್ ಪೂರ ಪಾಡ್ದು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ತದು ಬೊಕ್ಕ ಉಪ್ಪು ಉಪ್ಪುಡು ಪಾಡ್ದಿನ ಪಚ್ಚಿರ್ಲ ನೆಕ್ ಪಾಡೊಂಡೆ ಯಾನ್ ನೆಕ್ ಚೂರ್ಲ ಉಪ್ಪು ಆ್ಯಡ್ ಮಲ್ದಿಜ್ಜಿ ದಾಯೆ ಪನ್ನಗ ಉಪ್ಪುಡು ಪಾಡ್ದಿನ ಪಚ್ಚಿರುಡು ಮಸ್ತ್ ಉಪ್ಪು ಉಪ್ಪುಂಡು ಅಂಚದು ನಮ್ಮ ಅವೆನ್ ಬೇಗಡೆ ಒಂದೆನ್ ಉಪ್ಪುಡು ಪಾಡ್ದು ದೀತಿನೇನ್ ಗೆತ್ತುದು ನೀರು ಪಾಡ್ದು ಬುಡೊಡು ಈ ಒಂಜಿ ಉಪ್ಪು ಬುಡ್ರೆಗ್ ಇಜ್ಜಿಂಡ ಉಪ್ಪುದ ಕಸ ಆಪುಂಡು ಅಂಚ ಯಾನ್ ಒಂಜಿ ಅರ್ಧ ಗಂಟೆ ಉಪ್ಪುಡು ಇತ್ತಿನೇನ್ ನೀರುಡು ಪಾಡ್ದು ಸುಮಾರು ಒಂಜಿ ಅರ್ಧ ಗಂಟೆ ಬುಡ್ದು ಐಡ್ ಬೊಕ್ಕನೆ ಈ ಪಚ್ಚಿರನ್ ಪಾಡ್ನಿ ಅಂಚನೆ ಕೊಂತೆ ತಾರೆ ಪೂರ ಪಾಂಡ ಈ ಒಂಜಿ ಪಚ್ಚಿರ್ದ ಸುಕ್ಕ ತಯಾರಾಂಡ್ ಅಂಚ ಯಾನ್ ಇನಿ ಇಂಚ ಮಲ್ತಿನಿ ಶೋಕ್ ಆತುಂಡು ಬೋಡಣ್ಣೆ ಕೊಂತೆ ಬೆಲ್ಲ ಒಂತೆ ಪುಳಿಲ ಪಾಂಡ್ ಕುಡಲ ಲಾಯ್ಕ್ ಆಪುಂಡು ಯಾನ್ ಪಾಡ್ದಿಜ್ಜಿ. ಎನ್ನ ಫೇವ್ರೆಟ್ ಎನ್ನ ಜೀವ ಇಂಜೆ ಬನೊಲಿ ಈ ಒಂಜಿ ಉಪ್ಪಡ್ ಪಚ್ಚಿರ್ದ ಸುಕ್ಕ ಉಪ್ಪಡ್ ಪಚ್ಚಿರ್ದ ಗಸಿ ಎನ್ನ ಒಂಥರ ಜೀವ ಒಂಥರ ಒಂದು ಮಲ್ಪುನ ಒಂಥರ ಬಾಯಿ ನೀರು ಬರ್ಪುಂಡು. Do you hear that? My sanity about to break while everyone I know's out. On a trip, on a boat, on a lake. I'm tired of feeling all FOMO, babe. I don't even care if we stay home. Put our to-do list on ice. Crank the AC to 79 and make a little island right here. And there ain't a palm tree in sight, but there's not a cloud in your blue eyes. If we need a drink, I'll be the bartender. I got a fifth of Patron and a blender. Baby, slipping on a swimsuit is overrated. We don't need a beach to get a half naked. Life's too short, let's not waste it. 'Cause paradise is wherever we make it. Paradise is wherever we make it. Till the sun's up Monday, we'll tell our phones, do not disturb. I got my straw hat, babe. And you can finally pull the tags on your Tommy Bahama shirt. Blue crush up on the 85-inch sound machine when we want to hear the ocean. I think everything we need is right here. And there ain't a palm tree in sight, but there's not a cloud in your blue eyes. If we need a drink, I'll be the bartender. I got a fifth of Patron and a blender. Baby, slipping on a swimsuit is overrated. We don't need a beach to get a half naked. Life's too short, let's not waste it. 'Cause paradise is wherever we make it. Paradise is wherever we make it. Oh, this view of you, it's got everything I need. Yeah, the rooms, they're cheap. And if we don't want to, we don't ever, ever, ever have to leave. Yeah, there might not be a palm tree in sight, but there's not a cloud in your blue eyes. If we need a drink, I'll be the bartender. I got a fifth of Patron and a blender. Baby, slipping on a swimsuit is overrated. We don't need a beach to get a half naked. Life's too short, let's not waste it. 'Cause paradise is wherever we make it. Paradise is wherever we make it. AC to 79. Paradise is wherever we make it. Sunday morning the vlog ಯಾನ್ ಇನಿ ಯಾನ್ ವೀಡಿಯೋಸನ್ನು ಶೇರ್ ಮಲ್ತೀನಿ, ಕಂಟಿನ್ಯೂ ಮಲ್ತೀನಿ. ಅಂಚ ಕಾಂಡೆದ ಹೊರತ ಕೆಲಸ ಮುಗಿಂಡು ಅವೆಡ್ ಬೊಕ್ಕ ಎನ್ನ ರುಟೀನ್ ಮಲ್ಪೊಡತಿ ನಮ್ಮ ಏನ ಮಲ್ಪೋ ಪನ್ನಾಗ ಪೊಂಜೋನಕುಲು ಇಲ್ಲದ ಬೇಲೆ ಬೇಲೆ ಇಲ್ಲದ ಬೇಲೆ ಟೆನ್ಷನ್ ಸ್ಟ್ರೆಸ್ ಅವು ಒಂದು ಬಂದು ಏನೊಂದು ನಮ್ಮ ಅರ್ಧ ಹೆಲ್ತ್ ಅವು ಒಂದು ಪೂರ ನಮ್ಮ ಜಾಸ್ತಿ ಗಮನ ಕೊರ್ಪುಜ. ಅಂಚ ಯಾನ್ಲ ಅಂಚನೆ ಮಲ್ಪುನು ನಿಗಲೆ ಪನ್ಪಿನದ್ದು ಯಾನ್ಲ ಅಂಚನೆ ಮಲ್ಪುನು. ಅಂಚ ಎನ್ನ ಇನ್ನೊಂಜಿ ಹೇರ್ ಕೇರ್ ತುಲೆ, ಎನ್ನ ಹೇರ್ ಎಂಚ ಆತುಂಡು ಮಸ್ತ್ ಡ್ರೈ ಆತುಂಡು ಹೇರ್, ಬೊಕ್ಕ ಹೇರ್ ಫಾಲ್ ಜಾಸ್ತಿ ಆತುಂಡು. ಅಂಚನೆ ಮಂಡೆಡ್ ಮಸ್ತ್ ಎಂಕ್ ಡ್ಯಾಂಡ್ರಫ್ ಆತುಂಡು, ಹೀಟ್ ಅಂಶ ಬಾಡಿಡ್ ಮಸ್ತ್ ಆತುಂಡು. ಅದಾಗ ನಮ್ಮ ದಾದ ಮಲ್ಪೊಡು ಈ ಮಾದ್ರೆಂಗಿನ ಕಡೆದ ಮಂಡೆ ಪಾಡೊಡು. ಅಂಚ ದುಂಬುದಗುಲು ಮಾತ ಹಿರಿಯಕುಲು ಮಾದ್ರೆಂಗಿನೇ ಮಂಡೆ ಪಾಡೊಂದಿತ್ತಿನ ಬೊಕ್ಕ ದಾಲ ಪಾಡೊಂದಿತ್ತಿಜೆರ್. ನಮ್ಮ ದಾದ ಪನ್ನಗ ಇತ್ತೆ ಶಾಂಪೂ ಅವನ್ ಪೂರ ಪಾಡುವತೆ. ಅಂಚ ನಮಕ್ ಹೇರ್ ಫಾಲ್ ಜಾಸ್ತಿ ಆಪುಂಡು, ಬೊಲ್ದು ಗುಜಲ್ ಬೇಗ ಬರ್ಪುಂಡು. ಅಂಚ ನಮ್ಮ ನಮ್ಮ ಹೇರ್ ಕೇರ್ಲ ನಮ್ಮ ಮಲ್ಪುಜ ಬೊಕ್ಕ ನಮನ್ ದಿನನಿತ್ಯದ ನಮ್ಮ ಒಂಜಿ ಬ್ಯುಸಿ ಲೈಫುಡು ನಮನ್ ನಮ್ಮ ಕೇರ್ ಮಲ್ಪಂದಿನೆಟ್ ಕೆಲವರು ನಮಕ್ ಹೇರ್ ಪೂರ ಡ್ರೈ ಬೊಕ್ಕ ಹೇರ್ ಫಾಲ್ ಪೂರ ಜಾಸ್ತಿ ಆಪಿನಿ. ಅಂಚ ಎಂಕ್ ಮಾದ್ರೆಂಗಿ ತಿಕ್ಕುಜತೆ ಒಲ್ಪಲ ಪಂದ್ ಯಾನ್ ಪನೊಂದಿತ್ತೆ. ಬೊಕ್ಕ ಎನ್ನ ಕಂಡನಿ ಎಂಚಲ ಒಂಜಿ ಎರಡಲ ಕೇಂದ್ ಎಂಕೋಸ್ಕರ ಮಾದ್ರೆಂಗಿನ್ ಪಸೊಂದು ಬೈದೆರ್. ಅಂಚ ಮಾದ್ರೆಂಗಿ ಕೊರ್ತಿನರೆಗ್ ಯಾನ್ ಈ ವಿಡಿಯೋಡು thank you ಪನೊಂದುಲ್ಲೆ. ದಾಯೆ ಪನ್ನಗ ಮಾದ್ರೆಂಗಿ ಯಾನ್ ಮಸ್ತ್ ವರ್ಷನೇ ಆಂಡ್ ಮಾದ್ರೆಂಗಿ ಪಾಡಂದೆ ಪಂಡ ನಂಬಯೆರ್. ತೂಲೆ ಕಂಪ್ಲೀಟ್ ಆಂಡ್ ಸರಿ ಪಾಡ್ದು ನೆಕ್ ದಾಯ್ನ ಮಂಡೆ ಮಾರಡ ನರಕ ದಾದ ದುಂಬು ಪಾಡೆತ್ತಿರು ಗೊತ್ತುಂಡು ದೊಡ್ಡ ಏ ತುದ್ದ ಇತ್ತು ನನ್ನ ಹೇರ್. ಕೃಷ್ಣ ಲಕ್ಕ ತೋಜುನ ಅದು ಬುದ್ಧ ಲಕ್ಕ ತೋಜುಂಡ? ಕೃಷ್ಣ ಲಕ್ಕ ತೋಜುನ ಅದು ಬುದ್ಧ ಲಕ್ಕ ತೋಜುಂಡ? ಕೃಷ್ಣ ಲಕ್ಕ ತೋಜು. ಅವು ರಾಧೆ ಮೂಲೊಂಜಿ ಗುಂಡು ಮಲ್ತ್ ದೀಪೆರ್ ಅಂಚ ಆತಡಿ ಇರ್ಲ. ಯಾನ್ ಮಂಡೆಗಂತೂ ಪತ್ತಾದೆ. ಅಂಚ ಇತ್ತೆ ಮೋನೆಲ ಒಂಚೂರು ಕೇರ್ ಮಲ್ಪಗ ಬಂದು ಅಂಚ ಮೋನೆಗ್ ಯಾನ್ ಏನ ಪಾಡೊಂದುಲ್ಲೆ ಅವೆನ್ ನಿಗಲ್ನೊಟ್ಟುಗು ಶೇರ್ ಮಲ್ಪೊಡು ಪಂದ್ ನಿಕಲೆಗ್ಲ ಒಂಜಿ ಹೆಲ್ಪ್ ಆವು ಪಂದ್ ಎವರ್ ಯೂತ್ ದಗಲ್ನ ಒಂಜಿ ಸ್ಕ್ರಬ್ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು. ನಮ್ಮ ಮೋನೆಡ್ ಇತ್ತಿನ dark spots black heads ಪೂರ ಕಮ್ಮಿ ಆಪುಂಡು, ಪಿಗ್ಮೆಂಟೇಷನ್ ಪೂರ ಇತ್ತಿನ ನೆಕ್ ಲಾಯ್ಕ್ ಆಪುಂಡು. ಅಂಚಾದ್ ಉಂದೆನ್ ನಮ್ಮ ಒಂಜಿ 15 ದಿನೊಕೊರ ಉಂದೆನ್ ಪಾಡೊಂದು ಉಪ್ಪೊಡು ಮೋನೆಗ್. ಅಂಚ ಯಾನ್ಲ ಮಸ್ತ್ ದಿನ ಆಂಡ್ ಪಾಡಂದೆ, ಅಂಚಾದ್ ಉಂದೆನ್ ಇನಿ ಪಾಡೊಂದುಲ್ಲೆ. ಅಂಚ ನಮ ಸಂಡೇ ಪನ್ನಗ ಖಾಲಿ ಬೇಲೆನೆ ಮಲ್ಪುನತ್ತ್, ನಮ್ಮ ಒಂಜಿ ಸ್ಕಿನ್ ಕೇರ್ ಪೂರ ಮಲ್ತೊಂದಿತ್ತಿನ ಒಂತೆ ನಮ್ಮ ಸ್ಕಿನ್ ಒಂಚೂರು ಲಾಯ್ಕ್ ಉಪ್ಪುಂಡು. ಅಂಚಾದ್ ಯಾನ್ ತೂಲೆ ಇಂಚ ಪಾಡ್ದ್ ಇಂಚ ಈ ಶೇಪುಡು ಯಾನ್ ವಾ ಆ್ಯಕ್ಷನ್ ಮಲ್ತೊಂದುಲ್ಲೆ ಇಂಚ ಉಂದೆ ನಮ್ಮ ಮಸಾಜ್ ಮಲ್ಪೊಡು. ಒಂಜಿ 5 ನಿಮಿಷ ಮಸಾಜ್ ಮಲ್ತುದು 10 ನಿಮಿಷ ಬುಡ್ದು ಯಾನ್ ಮೂಲು ಚಪ್ಪೆ ನೀರುಡೆ ಮೋಂದೆಕ್ಕಿನಿ. ಆಂಡ ಅಂಚ ಮಲ್ಪರೆ ಬಲ್ಲಿ, ಏನ್ ಮಲ್ಪೊಡು ಪನ್ನಗ ನಮ್ಮ ಉಗುರು ಬೆಚ್ಚ ನೀರು ಉಪ್ಪುಂಡು ಲೈಟ್ ನಮ್ಮ ಮೋಂದೆಕ್ಕೊಡು ಸ್ಕ್ರಬ್ ಪಾಡ್ದು. ಅಂಚ ಎಂಕ್ ಐತ ಮಂಡೆಡ್ ಇಜ್ಜಿ ನಿಗಲೆಗ್ ಪನೊಂದುಲ್ಲೆ ಐಕೋಸ್ಕರ. ಅಂಚ ಇತ್ತೆ ಯಾನ್ 10 ನಿಮಿಷಡ್ ಬೊಕ್ಕ ಮೋನೆನ್ ವಾಶ್ ಮಲ್ತೆ. ತೂಲೆ ಮೋನೆ ಅಂಚ ಸ್ಕಿನ್ ಒಂಚೂರು ಬ್ರೈಟ್ ತೋಜುಜಿ ನಿಗಲೆಗ್. ಪಾರ್ಲರ್ ಪೋದು ಮೋನೆನ್ ಹಾಳು ಮಲ್ಪರೆಗ್ ಯಾನ್ ತಯಾರಿಜ್ಜಿ ಇಂದು ಎನ್ ಲೆಕ್ಕನೆ ಪನ್ಪಿನಗುಲು ಏರಾಂಡಲ ಉಲ್ಲರಡ ಪಂಡ ಹಾಳು ಪಂಡ ಅಂಚತ್. ಕೆಲವರಿಗೆ ಈ ಮೇಕಪ್ ಮಾತ ಆಪುಜಿ ಒಂಥರ ಪಾರ್ಲರ್ದ ಕೆಲವೊಂಜಿ ಕ್ರೀಮ್ ಆಪುಜಿ, ಎಲರ್ಜಿ ಆಪುಂಡು, ಎಂಕ್ ಅಂಚ ಆಪುಂಡು. ಅಂಚಾದ್ ಯಾನ್ ಪಾರ್ಲರ್ ಪೂರ ಪೋಪುಜಿ. ಐಬ್ರೋಸ್ ಒಂಜಿ ಬುಂಡ ಬೊಕ ದಾಲ ಯಾನ್ ಮಲ್ಪುಜಿ. ಐಕೋಸ್ಕರ ಯಾನ್ ಇಂಚ ಒಂಜಿ ಮಲ್ಪುವೆ, 15 ಡೇಸ್ ಒನ್ಸ್ ಮಲ್ಪುವೆ. ದಾಯೆ ಪನ್ನಗ ಪಿದೆ ಪೂರ ಪೋಪೆ ಬೊಕ ಇಲ್ಲಡ್ ಪುಗೆ ಮಾತ ದಿಕ್ಕೆಲ್ ತೂ ಮಲ್ಪುನಗ ಐತ ಪುಗೆ ಬೊಕ ಪಿದೆ ಮಾತ ಪೋಪ ನಮ. ಅದಗ ನಮಕ್ ಬ್ಲ್ಯಾಕ್ ಹೆಡ್ಸ್ ಪೂರ ಜಾಸ್ತಿ ಆಪುಂಡು, ಡೆಡ್ ಸ್ಕಿನ್ ಸೆಲ್ಸ್ ಜಾಸ್ತಿ ಆಪುಂಡು. ಅದಗ ನಮ ಇಂಚ ಒಂಜಿ ಪೂರ ಮಲ್ತುಂಡ ನಮೊಂಥರ ಬ್ಲ್ಯಾಕ್ ಹೆಡ್ಸ್ ಕಮ್ಮಿ ಆಪುಂಡು, ಒಂದು ಸ್ಕಿನ್ ಪೂರ ಕ್ಲೀನ್ ಆಪುಂಡು. ತೂಲೆ ಒಂಥರ ಇಂಚ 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 ಉಪ್ಪುಂಡು ತೂಲೆ ಪೂರ ಪೋಪುಂಡು ನೆಟ್. ಒಂಜಿ ಸ್ಕ್ರಬ್ ನಮ್ಮ ಪಾಡುವತೆ ಮೋನೆಗ್ ಇಂಚ ಇಂಚ ಮಸಾಜ್ ಮಲ್ಪೊತೆ ಒಂತೆ ಪೊರ್ತು ಬುಡ್ನಗ ಒಂಥರ ಉರಿ ಒಂಥರ ಉರಿ ಉಂಡು. ಅದಕ್ಕೆ ನಮ್ಮ ಚರ್ಮ ಇಪ್ಪುನ ಕೆಲವೊಂಜಿ ಕೆಟ್ಟ ಅಂಶಲು ಪೂರ ಪಿದೆ ಬರ್ಪ, ಅದಕ್ಕ ಕ್ಲೀನ್ ಆಪುಂಡು ಸ್ಕಿನ್, ಬೊಕ ಒಂಥರ ಸ್ಕಿನ್ ಗ್ಲೋ ತೋಜುಂಡು ತೂಲೆ. ಯಾನ್ ಎಂಕ್ ಫಿಲ್ಟರ್ಲ ಪಾಡ್ದಿಜಿ, ಸ್ಕಿನ್ ಗ್ಲೋ ತೋಜುಂಡು, ಗ್ಲೋ ಆಪುಂಡು. ಯಾನ್ ಬೊಕ್ಕ ದಾಲ ಕ್ರೀಮ್ ಪಾಡುಜಿ, ಫಾನ್ಸ್ ಕ್ರೀಮ್ ಬೊಂಡ ಬೊಕ್ಕ ದಾಲ ಮೋನೆ ಪಾಡುಜಿ. ಅಂಚ ಯಾನ್ ಏನ ಯೂಸ್ ಮಲ್ಪುವೆ ಎಂಕೆಂಚ ಒಂದು ಫಲಿತಾಂಶ ಕೊರ್ಪುಂಡು, ಎಂಚ ರಿಸಲ್ಟ್ ಎಂಕ್ ತಿಕ್ಕುಂಡು ಅಂಚ ಯಾನ್ ನಿಗಲೆಗ್ ಶೇರ್ ಮಲ್ತೀನಿ. ಪೊಕ್ಕಡೆ ಪೊಕ್ಕಡೆ ಒಂಜಿ ಮಲ್ಪೊಡು ಪಾಡೊಡು ಪಂದ್ ಪಾಡ್ದಿನತ್ತ್. ಅಂಚ ಈ ವಾಲ್ನಟ್ದ ಒಂದು ಎವರಿಯುತ್ತ ವಾಲ್ನಟ್ ಸ್ಕ್ರಬ್ ಉಂಡು ತಲೆ ಅವು ಬಾರಿ ಶೋಕ್ ಉಂಟು 15 ರೂಪಾಯಿಗೆ ರಡ್ಡು ಜನ ಪಾಡೋಲ್ಲ ನಮಕ್ ಬೊಕ್ಕ ನಮ್ಮ ಪ್ಯಾಕೆಟ್ ಓಪನ್ ಮಲ್ತದ್ದು ನನ್ನವರ ಪಾಡಿಯ ಪಾಡುವ ದಿವರ ಬಲ್ಲಿ ಬೊಕ್ಕೊಂದಿನ ವಾರ ವಾರದಲ್ಲ ಪಾಡೋಡು ಬಂದ್ಲಿಜ್ಜು 15 ಡೇಸ್ ಒನ್ಸ್ ಪಾಂಡಲ್ಲ ಯಾವುಂಡು ಅಂಚ soft and skin ಅಂಚ ಅಂತೆ ದೀತೆ ಮೇರೆಗೆ ಪಾಡ್ರೆಗ್ ಮೇರ್ ಪನ್ಪೇರು ನಿನ್ನ ಮೋನೆ ಪೂರ ಪಾಡುವ ಎಂಕ್ ದಾಲ ಪನ್ಪೂಜ ಅಂತ ಪಂತೀರ್ ಮೇರ್ ಅಂಚ ಮೇರೆಗ್ಲಂತೆ ಈ ಮುಂಕುದಲ್ಪ ಪೂರ ಒಂಥರ ನೆಟೆ ಒಂಥರ ಬ್ಲ್ಯಾಕ್ ಹೆಡ್ಸ್ ಜಾಸ್ತಿ ಉಂಡು ಪಂಡ ಅರಿ ತೊಡ್ತದಲ್ಲ ಪಾಡ್ದಿಜ್ಜಿ ಐಕೋಸ್ಕರ ಅರೆಗ್ಲ ಚೂರು ದೀಯೆ ಎಲ್ಲ ಒಂಚೂರು ಪಾಡಿಯೆ ಒಂಜಿ ಪ್ಯಾಕೆಟ್ ರಡ್ಡು ಜನಕ್ಕೆ ಪಾಡೋದು ರಡ್ಡು ಸಲ ಯೂಸ್ ಆಪುಂಡು ಆಂಡ ಹೊರನೆ ನಮ್ಮ ಪಾಡ್ದ ದಿಯಡೆಡ್ಡೆ ಐತ ಒಂಥರ ಏನನ್ಪಿರ ಐತ ಒಂಜಿ ನಮ್ಮ ದಿಯ ಬಂದಾಂಡ ಐಟ್ ದಾಲ ಉಪ್ಪುಜೆ ಒಂಥರ ಅಂಚ ಅದು ಹೊರ ಪಾಡ್ದು ಗೆಪ್ಪುಲೆ ಬೊಕ್ಕ ಒರಿಂಡ ಇಲ್ಲಡೆ ಎರ್ಲ ಬೇತೆಗುಲು ಇತ್ತಂಡ ಅಗುಲೆ ಪಾಡ್ಲಿ ಜೋಕ್ಲೆ ಪಾಡ್ರೆ ಪೋಡ್ಚಿ ಮಲ್ಲಕ್ಲೆಗ್ ಪಾಡ್ಲಿ ಮೆಹಂದಿಲ ಐತೆ ಮಂಡೆಗ್ ಏತ್ ಪತ್ತೊಂಜಿ ಗಂಟೆ ಪಾಡ್ದಿನಿ ಒಂಜಿ ಗಂಟೆ ಮೀರು ಕರೆಕ್ಟ್ ಒಂಜಿ 2 ಗಂಟೆ ಹೋಯ್ತು ನೋಡು ಮೆಂತ್ಯ ಲಾಯ್ಕ್ ನೀರುಡು ಬೊದುಲ್ದುಂಟು ಲಾಯ್ಕ್ ಲಾಯ್ಕ್ ಮೆಂತ್ಯದ ಪರಿಮಳ ಇರ್ತದೆ ಮೆಂತ್ಯ ನಮ್ಮ ಒಂಜಿ ಕುಜಲ್ಗ್ ಬಾರಿ ಎಡ್ಡೆ ಪರಿಣಾಮ ಅಂಚ ಮೆಂತ್ಯಲ ಬೊಕ್ಕ ಚಾತಕನ ಬೊಕ್ಕ ಮಾದ್ರೆಂಗಿ ಮಸ್ತ್ ಸಮಯ ಉಂಡು ಅಮ್ಮ ಅದಗ ಎದಾಲ ಯಾನ್ ಶಾಲೆ ಪೂರ ಪೋನ ಕಾಲೇಜ್ ಪೋನಾಗ ಎದಾಲ ಕನತದ ಮಾದ್ರೆಂಗಿ ಮಂಡೆ ಪಾಡೊಂದಿತ್ತೆರ್ ಅಂಚದ ಹೇರ್ಲ ಆದ್ ಶೋಕ್ ಇತ್ತೆರ್ ಉದ್ದ ಆದ್ ಕಪ್ಪು ಕಪ್ಪಾದ್ ದಾದ ಮದ್ಮೆ ಬೊಕ್ಕ ನಮ್ಮ ನಮ್ಮ ಒಂಜಿ ಆರೈಕೆ ಜಾಸ್ತಿ ನಮ್ಮ ಜೋಕುಲ್ನ ಮಿತ್ತ್ ಜೀವನದ ಒಂಥರ ಟೆನ್ಷನ್ ಅವು ಒಂದು ಐಟ್ ಉಪ್ಪುವ ನಮ್ಮ ಸ್ಕಿನ್ ನಮ್ಮ ಒಂಜಿ ಹೆಲ್ತ್ ನಮ್ಮ ಆರೋಗ್ಯದ ಬಗ್ಗೆ ನಮ್ಮ ಗಮನ ಕೊರ್ಪಿನ ಹೆಚ್ಚು ನಮ್ಮ ಒಂಥರ ಸ್ಕಿನ್ ಕೇರ್ದ ಮಿತ್ತ್ ಗಮನ ಕೊರ್ಪಿನ ಕಮ್ಮಿ ಆದ್ ಪೋಪುಂಡು ಪೊಂಜೋಕುಲು ಎಕ್ಸ್ಪೆಷಲಿ ದಾಯೆ ಪನ್ನಗ ಪೊಂಜೋಕುಲು ಮ್ಯಾರೇಜ್ ದುಂಬು ಅಗಲ ಸ್ಕಿನ್ ರೂಟೀನ್ ಅವು ಪೂರ ಬಾರಿ ನೆಟ್ ತೂಪೆರ್ ಮದ್ಮೆ ಬೊಕ್ಕನೆ ಸಯ್ಯಡ್ ಪಾಡಂಚಿ ಈ ಜೋಕುಲ್ನ ಕೆಲಸ ಇಲ್ಲದ ಕೆಲಸ ಆದ್ ಮುಗಿಂಡ ಯಾವಿಂದ ಆದ್ ಪೋಪುಂಡು ದಾಲ ಬೊಚ್ಚಿಂದ ಆಪುಂಡು ಅಂಚ ಯಾನ್ ಇನಿ ಎಂತ ಮಂಡೆ ಪಾಡಿಯೆ ಅಂಚ ಮೋನೆಗ್ಲ ಒಂಚೂರು ಪಾಡ್ದು ಬುಡ್ನಿ ಕೆಬಿ ಬೇನೆ ಉಂಡು ಒಂಥರ ರಾತ್ರೆಡ್ ಕೆಬಿ ಬೇನೆ ಸ್ಟಾರ್ಟ್ ಆತನ ಅಂಚದ ಯಾನ್ ಕೆಬಿಗೆ ಪರ್ತಿದೀನಿ ಸೀತಾತ ಲಕ್ಷಣ ಕಾಡೆ ಒಂಜಿ ರಾತ್ರೆಡ್ ಒಂಜಿ ಆತಿನ ತೂಂಡೆ ಯಾನ್ ವೀಡಿಯೋಲ ಮಲ್ದಿಜಿ ಕೈ ಕರ್ಬುಡ್ದು ಮೊಬೈಲ್ ಆ ಸೈಡ್ ಇತ್ತಂಡು ವನಸ್ ಪೂರ ಆತನ ವನಸ್ ಪೂರ ಆದ್ ಸಾನಿಧ್ಯ ಪ್ಲೇಟ್ ಕಿಚನ್ ದೀದ್ ದೆಕ್ಕದ್ ಪೂರ ಬತ್ತದು ಅದು ಚಾವಡಿ ಬತ್ತಲು ಪಪ್ಪ ಅವು ಏನನ ಬಲ್ಲದಲ್ಕ ತೋಜುಂಡು ಪಂಡು ಮೂಲೆ ದೇವೆರ್ನ ಕೊನೆಡು ಮೂಲೆ ತಿರ್ತುಡು ಬಲ್ಲದಲ್ಕ ತೋಜುಂಡು ಪಪ್ಪ ಬಂಡೋಲು ಐಕ್ ದಾದ ಬಲ್ಲದಲ್ಕ ಒಂಥರ ಕಪ್ಪು ಕಪ್ಪು ಬಲ್ಲದಲ್ಕ ಉಂಡಮ್ಮ ಪಪ್ಪ ಬಂಡೋಲು ಐಕ್ ಪಂಡೆ ನಿನ್ನ ಉಂದೆ ಆಂಡ್ ಪಂಡೆ ಆಂಡ ಮೇರ್ ತೂಯೆರ್ ಮಾರೆ ಮೇರ್ ತೂ ತೂ ತೂವನಗೇನು ಕಡಂಬಲೆ ಕಡಂಬಲೆ ಮೂಲೆ ಒಲ್ತುರ್ದು ಬೈದಿನಿ ಏನೇ ಎಂಚಿನ ದಾಲ ಗೊತ್ತುಜ್ಜಿ ಮಾತ್ರ ಎಂಕ್ ರಾತ್ರಿ ಇಡೀ ನಿದ್ರೆ ಇಜ್ಜಪ್ಪ ಐತ ನೆಟ್ ಟೆನ್ಷನ್ ಆದ್ ಗೊತ್ತುಂಡು ಅಂಚ ಬೊಕ ಕಡಂಬಲೆ ಕಣ್ಣೆದುರು ದೇವೆರೇ ತೋಜೆದ್ ಕೊರ್ನೆ ದಾನೆ ದೇವೆರ್ನ ಕೋನೆಡ್ ದೇವೆರೆ ತೋಜೆದ್ ಕೊರ್ನೆ ಅವು ಏತ ದಿನ ಇತ್ತಲು ಆನಿವಾರ ಪಂಡೊಲು ರೂಮು ದುಲೆಡ್ ಏನನ ಇಂಚ ಇಂಚ ಪೋಯಿಲಕ್ಕ ಆಂಡ ಮಂಡೊಲು ಯಾ ಪಂಡೆ ಅಲ್ಲ ಪಲ್ಯ ಆದಿಪ್ಪು ಪಂಡೆ ಯಾನ್ ಇಜ್ಜಮ್ಮ ಒಂಥರ ಬೇತೆ ನಂಡೊಲು ಬೊಕ ಎಂಕ್ ಪೋಡಿಗೆ ಆಂಡ್ ದಾದ ಇಂಚಿನ ಒಂದು ಒಲ್ಪ ಇಡಿಟ್ ನಾಡುಂಡು ಪಂದ್ ಪಂಡ ಕುಂಟ ಉಂದು ಪೂರ ಉಂಡತೆ ಯಾನ್ಲ ಬೊಕ ಅಂತೆ ಕೇರ್ಲೆಸ್ ಮಲ್ಪುನು ಜಾಸ್ತಿ ಅಂಡ್ ಇತ್ತೆ ತೂವರೆ ಪೋನಗ ಒವೆನ್ಲ ಕೇರ್ಲೆಸ್ ಮಲ್ಪರೆ ಬಲ್ಲಿಂದ ಆಂಡ್ ಎಂಕ್ ಅಂಚ ವಿಷ ಜಂತುಲು ಮಾತ ಕಿನ್ನಿ ದೀಪಿನ ಪೊರ್ತುಗೆ ಅಂಚ ಅದು ಜಾಸ್ತಿ ಅದ ಇಲ್ಲದೊಲೆ ಪೂರ ಬರೆ ತೂಪುಂಡು ಅಂಚ ಕಾಡೆದ ಇನ್ಸಿಡೆಂಟ್ ಯಾನ್ ನಿಕಲ್ನ ಶೇರ್ ಮಲ್ತೀನಿ ದಾಯೆ ಪಂಡ ಯಾನ್ ಕೇರ್ಲೆಸ್ ಮಲ್ದಿಲಕ್ಕ ನಿಕುಲು ಏರ್ಲ ಮಲ್ಪರೆ ಬಲ್ಲಿಂದ್ ಮಾದ್ರೆಂಗಿ ಪಾಡ್ದು ಕುಜಲ್ ಸಾಫ್ಟ್ ಆತು ಮೆಹಂದಿ ಪೂರ ಪಾಡ್ದು ಉಂದು ಮೆತ್ತೆ ಪಾಡ್ದು ಜಾಸ್ತಿ ಯಾನೊಂದು ಮಧ್ಯಾಹ್ನ ಬೊಕ್ಕದ ವೀಡಿಯೋ ಕಂಟಿನ್ಯೂ ಮಲ್ತೀನಿ ಜೋರು ಗಾಳಿ ಬರ್ಸ ಬರೋದುಂಡು ಐತ ಇಡೇಟ್ ಅಮ್ಮೆ ಮಗಲ್ ಅವ್ಲು ಬರ್ಸದಲ್ಪ ಪೋತೆರ್ ಆರು ಏನನ ಪೂರ ಬಲ್ಲೆ ಮಾತ ಕಡಪುವೆರ್ ಬಂದು ಪೊಪ್ಪನ ಬಿರೋಡು ಮೊಲ್ಲ ಪೋತೊಲು ಅಂಚ ಜೋರು ಬರ್ಸ ಗಾಳಿ ಜೋರು ಬರೋದುಂಡು ಯಾನ್ ಮಧ್ಯಾಹ್ನ ಇನಿ ವನಸ್ದ ವೀಡಿಯೋ ಶೇರ್ ಮಲ್ತೆ ಇನಿ ಎಂಕುಲು ವೆಜ್ ದಾಲ ಸ್ಪೆಷಲ್ ದಾಲ ಮಲ್ದುಜ ಅಂಚ ಇನಿ ಬಯ್ಯಡ್ ಕಟೀಲ್ ಪೋರುಂಡು ಐಕೋಸ್ಕರ ಎಂಕುಲು ಇನಿ ವೆಜ್ ತಿನ್ನಿ ಅಂಚ ಇತ್ತೆ ಚಾ ಮಲ್ತ ಚಾ ಮಲ್ತಾದ್ ಪಿದಾಡ್ನಿ ಮೂಲು ಕಟೀಲ್ಗ್ ಯಾನ್ ಮೂಲು ಕಟೀಲ್ಗ್ ಪೋರೆಗ್ ಸುರು ಪೊಸ ಸೀರೆ ತೂತುದೆ ಸುರು ತುತ್ತುನಿ ಸೀರೆನ್ ಅಂಚ ಬಾರಿ ಶೋಕುಂಡತಿ ಈ ಸೀರೆ ಐತ ಯಾನ್ದಾಲ ಬ್ಲೌಸ್ ಪೊಲ್ಲಾದಿಜಿ ಬ್ಲ್ಯಾಕ್ ಬ್ಲೌಸ್ ಎಡ್ಡೆ ಮ್ಯಾಚ್ ಆಪುಂಡು ಪಂಡೆರ್ ಮೇರ್ ಐಕೋಸ್ಕರ ಯಾನ್ ಇತ್ತೆ ಈ ಸೀರೆಗ್ ಈ ಬ್ಲ್ಯಾಕ್ ಬ್ಲೌಸ್ ನೆ ಮ್ಯಾಚ್ ಕೊರಿಯೆ. ತುಲೆ ಸಾನಿಧ್ಯನ ಡ್ರೆಸ್ ಯಾನ್ ಸ್ಟಿಚ್ ಮಲ್ದಿನ ಯಾವ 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 ಕಟೀಲ್ ಪೋರೆ ದಿನಾಡ್ದ ಮಸ್ತ್ ದಿನಾಡ್ ಬೊಕ್ಕ ಮಸ್ತ್ ದಿನಾಡ್ ಬೊಕ್ಕ ಅದು ಮಸ್ತ್ ಸಮಯ ಇಡ್ಬೊಕ್ಕ. ಮಸ್ತ್ ತಿಂಗಳು. 2-3 ತಿಂಗಳ ನಂದು ಕಟೀಲ್ ಪೋವಂದೆ. ನಾನು ಯುಕೆಜಿ ಇಲ್ಲ ಮಗ ಅಕ್ಕ ಸ್ಟ್ಯಾಂಡ್. ಐರಡ ಯಾನ್ ಪಂಡಿನಿ ಇರು ಏತ್ ಏತ್ ಕೆಜಿ ಉಲ್ಲ ನಿಂದು? ಅಂದ್ರೆ ಯಾನ್ ಯುಕೆಜಿ. ವಿಡಿಯೋ ಆಫ್ ಏನನ. ಓದೆ ಸಾನಿಧ್ಯ ಇಲ್ಲ. ಅವು ತಿಂದು ತಿಂತಾರೆ ಕೊಲೆ. ಗೊತ್ತದೆ ಪ್ರಸಾದ ಅವು ಇಟ್ಟಿದ್ದು ಪಟ್ಟೆಣ್ಣ ಮಾಡಿ ಅವಿನೇನೆ ಬರುತ್ತೆ ಗೊತ್ತದೆ. ತಿನ್ನಿ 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 ಇವಾಗ ಖಾರ. ಪ್ಲೇಚೂರು ಪ್ಲೇಚೂರ್ ಪ್ಲೇ. ಏರ್ ಬನ್ನಿ ಬರ್ಸಾರು ಪುನಃ ಐಸ್ ಕ್ರೀಮು ಸಾದಾ. ಬಾರ ಉಂಟು ಮುಂದೆ ಇಟ್ಟಿನಿ ಗೊತ್ತ ನೆಟ್ಟೆ. ಕಟೀಲ್ಗ್ ಪೋಯಡ ಎಂಕುಲು ಏಪಲ ಅವ್ಲೊಂಜಿ ನಂದಿನೀರ್ ಎಂಕುಲು ಉಂದುಗೆ ತನ್ಪ ಐಸ್ ಕ್ರೀಮ್ ಏಪಲ. ಅಂಚಾದ್ ಜೋಕುಲು ಐಸ್ ಕ್ರೀಮ್ ಬೋಡಿಂದ್ ಪಂಡೆರ್, ಅಂಚಾದ್ ಬೊಕ ಇನಿಗೆ ತನ್ನೆ. ವರ್ಸಲ ಜೋರು ಬರೊಂದುಂಡು. ಅಂಚ ಪಿದಯ್ಡ್ ಪಾಪ ಅಲ್ಪ ಟೂರಿಸ್ಟ್ ದಗುಲು ಮಾತ ಪಿದಯ್ಡ್ ವನಸ್ದ ಏನನ ಮಲ್ತೊಂದುಲ್ಲೆರ್, ಚಾ ಮಲ್ಪುನ ಏನ ಮಲ್ಪುನ ಗೊತ್ತುಜ್ಜಿ. ಪೂರ ಬುಡ್ಪ ದೀತೆರ್ ಗ್ಯಾಸ್ ದ ಉಂದು ಪೂರ ಪಾಡ್ದ್. ಅಂಚ ಬರ್ಸಲ ಒರನೆ ಜೋರು ಬತ್ತಿನಕುಲು ಬರ್ಸ ಬರ್ಪುಜಿ ಪಂದ್ ದಾನೆ ಪಿದಯ್ಡ್ ಪೂರ ಅರೇಂಜ್ ಮಲ್ದಿತ್ತೆರ್. ಬೊಕ ಜೋರು ಬರ್ಸ ಬತ್ತ್ಂಡ ಐಟೆ ಕುಲೊಂದು ಅಗುಲು ಮಲ್ತಿತ್ತೆರ್. ಎಂಕುಲು ಮೂಲು ಉಲಯಿಡ್ ಕುಲೊಂದು ಐಸ್ ಕ್ರೀಮ್ ತಿಂಡ ಇಲ್ಲ ಪೋದು ಐಸ್ ಕ್ರೀಮ್ ತಿನ್ಪಿನಾತ್ ಪುರ್ಸೊತಿಜ್ಜಿ, ಈ ಜೋಕುಲೆಗ್ ಇತ್ತೆನೆ ಬೋಡು ಪಂದ್. ಅಂಚ ಎನ್ನ ಕಂಡನಿ ಮಕ್ಕರ್ ಮಲ್ತೊಂದುಲ್ಲೆರ್. ಈ ವಿಡಿಯೋ ಚಾಲ್ ದೀದ್ ಪೇಪರ್ ಮಾತ ನಕ್ಕೊಂದುಲ್ಲ ಐಸ್ ಕ್ರೀಮ್ ದ ಪಂದ್. ಐಸ್ ಕ್ರೀಮ್ ದ ಐಟ್ ಪೇಪರ್ ಡ್ಲ ಐಸ್ ಕ್ರೀಮ್ ದ ಉಪ್ಪುಂಡು, ನಮ ಅವೆನ್ ತಿಂಜಿಡ ಎಂಚ? ಅಂಚ ಯಾನ್ ಎನ್ನ ಫೇವರೇಟ್ ಅವುಲ್ಲ ಬಟರ್ ಸ್ಕಾಚ್ ಫ್ಲೇವರ್ ಇತ್ತಿನಿ. ಅಂಚ ಎಂಕುಲು ಮನದಾನಿ ಕಾಂಡೆ ತೂಲೆ ಈ ಒಂಜಿ ಪನ್ನೀರ್ ಮಲ್ತೆ, ಯಾನ್ ಮಲ್ತದು ಏನ ಮಲ್ತೆ ನಿಕ್ಲೆಗ್ಲ ಗೊತ್ತಾವಡತೆ. ಐಕೋಸ್ಕರ ಮೂಲು ಪನ್ನೀರ್ನ್ ಪಲಾವ್ ಮಲ್ಪುಗ ಪಂದ್ ಕಾಂಡೆ ತಿಂಡಿಗ್. ಅಂಚ ಪನ್ನೀರ್ನ್ ಪೂರ ಇಂಚ ಕಟ್ ಮಲ್ತ್ ದೀತೆ. ಏತ್ ಶೋಕು ಬೈದಂತುಲೆ ಪನ್ನೀರ್. ಪೇರ್ ಹಾಳಾತುಂಡು ಪಂದ್ ಒಂಜಿ ಕಡೆಟ್ ಬೇಜಾರ್ ಆಂಡಲ ಪನ್ನೀರ್ನ್ ನಮ ಪಲಾವ್ಗ್ ಇಂದ್ ಮಲ್ಪುನ ಮಸ್ತ್ ಖುಷಿ ಆಂಡ್ ಎಂಕ್. ಪನ್ನೀರ್ ಒಂಜಿ ಪ್ಯಾಕೆಟ್ ಗ್ 100 ರೂಪಾಯಿ ಉಂಡು. ಅಂಚ 100 ರೂಪಾಯಿದ ಪೇರ್ 100 ರೂಪಾಯಿದ ಪನ್ನೀರ್ಗ್ ಸರಿ ಆಂಡ್. ಅಂಚ ಇನ್ನಿತ ವ್ಲಾಗ್ ಲ ಮುಗಿತ. ಎನ್ನ ಇನ್ನಿತ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ವಿಡಿಯೋಗ್ ಲೈಕ್, ಶೇರ್, ಕಮೆಂಟ್ ಮಲ್ಪಲೆ. ಅಂಚನೆ ವಿಡಿಯೋ ಸಪೋರ್ಟ್ ಮಲ್ತಿನಗ್ಲೆ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ದೊಟ್ಟು ಬರ್ಪದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.